ನಮಸ್ಕಾರ ನಿಖಿಲ ಪ್ರೀತಿಯ ಸಂತೋಷ್ ಶೆಟ್ಟಿ ಪೊಳಲಿ ನಿಖಿಲಗಿನಿ ವಿಶೇಷವಾದ ನಮ್ಮ ಪೆರ್ಮೆದ ತುಳುನಾಡದ ಸಾಂಪ್ರದಾಯಿಕ ಶೈಲಿದ ಒಂಜಿ ದುಬೈದ ಪುಣ್ಯ ಮನಡೆ ಒಂಜಿ ತಿಂಡಿ ತಿನಸಾದುಪ್ಪು ಖಾದ್ಯ ಆದುಪ್ಪು ತಿಕ್ಕುನಂಚಿನ ಜಾಗ ಅವೇ ದಾಸ್ ಪ್ರಕಾಶ್ ಕರಾಮ ಅಂಚಿನ ಅಬುದಾಬಿ ಅಕ್ಕಲ ಇನ್ನಿ ಅಲ್ನಾಸರ್ ಲಿಸರ್ಲೆಂಡ್ ಐಸ್ ರಿಂಕ್ ಊದ್ ಮೆಥಡ್ ಇವೇ ಬಂಟ್ಸ್ ಆಶ್ರಯಡು ಮಸ್ತ್ ಮಲ್ಲ ಮಟ್ಟದ ನಡಪುನಂಚಿನ ಬಂಟೇರ್ನ 47ನೇ ಕೂಡು ಕಟ್ಟು ಗಲ್ಫ್ ಬಂಟೋತ್ಸವ 2024 ಪೊರ್ಲ ಗಂಟದ ರೇಸುಡು ಒಂಜಿ ಸಭಾಂಗಣದ ವೇದಿಕೆ ಮಲ್ಪಲ್ಲ ತೂಂದುಲರ್ ಬಂದರೆ ನ್ಯೂ ದಾಸ್ ಪ್ರಕಾಶ್ ತುಳುನಾಡಿನ ತಿಂಡಿ ತಿನಿಸುಗಳು ಬನ್ಸಾದುಪ್ಪು ಗೋಳಿ ಬಜೆ ಕಡ್ಲೆ ಬಜಿಲಾದುಪ್ಪು ನೀರ್ಪುಂಡಿ ಮಂಜಲ್ ದಿರಟಗಟ್ಟಿ ಅಂಚನೆ ತರತರತ ಜ್ಯೂಸ್ ಮಸ್ತ್ ಐಟಮ್ ಉಂಟು ತೂಂದುಲರ್ ಪರ್ಲ ಗಡ್ಡದ ಸ್ಟಾಲ್ ಉಂಟು ದಯಮಲ್ತದ ಅಲ್ನಾಸರ್ ಲಿಸರ್ಲೆಂಡ್ ಬತ್ತಿನಗಳು ಮೂಲ ವಿಸಿಟ್ ಮಲ್ಪಲೆ ನಮ್ಮ ಊರ್ದ ನಮ್ಮ ಪೆರ್ಮೆದ ನಮ್ಮ ತುಳುನಾಡದ ಪೂರಾ ರೀತಿದ ಕೊಕ್ಕಂ ಜ್ಯೂಸ್ ಆದುಪ್ಪು ಚಾ ಕಾಫಿ ರಾಗಿ ಮಾಲ್ಟ್ ಆದುಪ್ಪು ತೂಂದುಲ ನೀರ್ಪುಂಡಿ ಮಂಜಲ್ ದಿರಟಗಟ್ಟಿ ಪತ್ರೊಡ್ಡೆ ಬನ್ಸ್ ಗೋಳಿ ಬಜೆ ಕಡ್ಲೆ ಬಜಿಲು ಶೀರಾ ನನಲಾತ ಐಟಮ್ ಬರ್ರೆಂಡು ಮಧ್ಯಾಹ್ನದ ಒಂದು ಒಣಸದಾದುಪ್ಪು ಸಾಂಪ್ರದಾಯಿಕ ಶೈಲಿತ ವಿಶೇಷವಾದ ಅಮ್ಮನ ಕೈ ರುಚಿ ನೆನಪಿನ ದಾಸ್ ಪ್ರಕಾಶ್ ಒಣಸು ಮಸ್ತ್ ಪುಗಟ್ಟ ಬರೋದೊಂದು ಇದು ಶೋಕದ ಸ್ಟಾಲ್ ತಗೊಂಡು ನಮ್ಮ ಊರ್ದ ವೆಲ್ಕಮ್ ಮಲ್ಪನ ಮಕ್ಕಳು ಉಲ್ಲೇ ಅಕ್ಕನಗಳು ಬರಲ್ಲ ಇರ್ತಲೆ ಬಲೆ ಮರಪೊಚ್ಚು ನ್ಯೂ ದಾಸ್ ಪ್ರಕಾಶ್ ಇನಿ ಮಾತ್ರ ಮುಲ್ಪತಿಕ್ಕುಡು ಬೊಕ್ಕ ಕರಾಮ ಬೊಕ್ಕ ಅಬುದಾಬಿಡ್ ಅಲ್ನಾಸರ್ ಲಿಸರ್ಲೆಂಡ್ ಐಸ್ ರಿಂಕ್ ಊದ್ ಮೇತದ ಸಭಾಂಗಣ ಒಂಜಿ ಮಸ್ತ್ ವಿಜೃಂಭಣೆ ತುಳುನಾಡದ ನಮ್ಮ ತುಳುನಾಡದ ಗುತ್ತದ ಒಂಜಿ ಕಾನ್ಸೆಪ್ಟ್ ಬತ್ತೊಂದು ಈ ಒಂಜಿ ಬಂಟರ 47ನೇ ಕೂಡು ಕಟ್ಟೆ ಗಲ್ಫ್ ಬಂಟೋತ್ಸವ 2024 ಪೊರ್ಲ ಗಂಟೆ ಲೇಸ್ ನಡ್ತೊಂದುಂಡು 10 ಗಂಟೆ ಇರ್ದು 7 ಗಂಟೆ ಬಿಟ್ಟು ನೆನಪು ನೆಂಚಿನ ಇಂಜಿ ಪೊರ್ಲ ಗಂಟೆ ಲೇಸ್ ಮಾತಿರ್ಲ ಬಲೆ ಬತ್ತಿ ಬೆಟ್ಟಿಗೆ ದಾಸ್ ಪ್ರಕಾಶ್ಗೆ ಎಂಟ್ರಿಗೆ ಬರಲೇ ಜನ ಸೇರಿದೆ ತೋಂದುಲರು ಪರಿಶೋಕದ ಒಣಸಾದುಪ್ಪು ತಿಂಡಿ ನೆನಸು ಊರ್ದ ಖಾದ್ಯ ವಿಶೇಷವಾದ ಸಾಂಪ್ರದಾಯಿಕ ಶೈಲಿയുടെ ಅಮ್ಮನ ಕೈ ರುಚಿ ನೆನಪು ಮಲ್ಪನಂಚಿನ ಒಣಸೆ ನಮ್ಮ ದಾಸ್ ಪ್ರಕಾಶ್ ಸುಮಾರನೇ ಬರ್ತೇವೆ ನಮಸ್ತೆ ಮಸ್ತ್ ಬಿಸಿ ಇಲ್ಲರು ಒಣಸು ಕೂಡ ಬಾಡಂದಿಲ್ಲರು ಮಸ್ತ್ ರಶ್ ಉಂಟು ತಗೊಂಡಿಲ್ಲರು ದಯಮಲ್ತು ಕರಾಮಾಡು ಒಂಜಿ ಬ್ರಾಂಚ್ ಉಂಡು ಅಬುದಾಬಿ ಇಡ್ತಿನಕ್ಲಿಲ್ಲ ಒಂಜಿ ಗುಡ್ ನ್ಯೂಸ್ ಉಂಟು ಅಬುದಾಬಿ ಒಂಜಿ ಹೊಸ ಬ್ರಾಂಚ್ ಓಪನ್ ಆಗ್ತದೆ ದಯಮಲ್ತು ಅಬುದಾಬಿ ಕರಾಮಾಗ ವಿಸಿಟ್ ಮಲ್ಪಲೆ ನ್ಯೂ ದಾಸ್ ಪ್ರಕಾಶ್ ನಮ್ಮ ಸುಕುಮಾರನ್ ಎಪ್ಪೇರು ಎಡ್ಡೆ ಒಂಜಿ ಅಂಬಿಯನ್ಸ್ ಉಪ್ಪುಡು ಸರ್ವಿಸ್ ಅಂಚನೆ ಊರ್ದ ವಿಶೇಷವಾದ ಸ್ಪೆಷಲಿ ನಮ್ಮ ತುಳುನಾಡದ ಸಾಂಪ್ರದಾಯಿಕ ಶೈಲಿದೆ ಒಳ್ಳೆ ರೀತಿಯ ಇಂಗ್ರೀಡಿಯಂಟ್ಸ್ ದಾಳ ಯಾರು ಮಲ್ಪಂದೆ ಅದೇ ನ್ಯಾಚುರಲ್ ಅಮ್ಮನ ಕೈ ರುಚಿ ಮನೆ ಇಲ್ಲರ ಮಲ್ತಿನ ಅಡಿಗೆ ಲೆಕ್ಕನೆ ನಿಮಗೆ ಫುಡ್ ಮಸ್ತ್ ಇಲ್ಲ ನಮ್ಮ ಫುಲ್ ಊರ್ದನೆ ದೀತ ಊರ್ದನೆ ಮಾತಾಯ್ತ ಮಂಜಲ ಕಟ್ಟಿ ನೀರ್ ದೋಸೆ ಕಾವಲು ಅಂತೀನ ಬೊಕ್ಕ ಕಡ್ಲೆ ಮನೋಲಿ ಉಪ್ಪಡು ಹಚ್ಚಿಲು ಸುಕ್ಕ ಸ್ಪೆಷಲ್ ಬಯ್ಯಾಗಿ ಕಲ್ತಪ್ಪ ಬೊಕ್ಕ ಉಣಿಯಪ್ಪ ಬರಪ್ಪ ಕೇಟಿ ಚಾ ಆದುಪ್ಪು ಗಡ್ಬಡ ಆದುಪ್ಪು ತೋಲೆ ಮರಪೊಚ್ಚಿ ನ್ಯೂ ದಾಸ್ ಪ್ರಕಾಶ್ ಗೂಗಲ್ ಮ್ಯಾಪ್ ಅನ್ಬೋದ್ರ ಗೂಗಲ್ ರಿಸೆಪ್ಷನ್ ಮಾಡುವೆ ಸುಕುಮಾರನ್ ಎಪ್ಪೇರು ಎಡ್ಡ ಸರ್ವಿಸ್ ವಿಶೇಷ ಸ್ಪೆಷಲಿ ನಮ್ಮ ಮಂಗಳೂರು ಶೈಲಿ ಅಂತ ಉಡುಪಿ ಶೈಲಿ ಬಿಡ್ತಾರೆ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಮಾತಾಡಲ ಬಲೆ ವಿಸಿಟ್ ಮಲ್ಪಲೆ ದಾಸ್ ಪ್ರಕಾಶ್ ಥ್ಯಾಂಕ್ ಯು ಓಕೆ